ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚಲ್ಲರು ಸೌಖ್ಯಲ್ಲರು ಇನಿದಾದ ಗೊತ್ತುಂಡೆ ಇನಿ ಸ್ಪೆಷಲ್ ಮಂಗಳೂರು ಬಂಗುಡೆ ಮಸಾಲ ಫ್ರೈ ಮಲ್ಪೊಡುಂದುಲ್ಲೇನು ಮಾತೆರ್ಲ ಓಲ್ಲ ಸ್ಕಿಪ್ ಮಲ್ಪಂದೆ ವಿಡಿಯೋನು ಕಂಪ್ಲೀಟ್ ತೂಲೆ ಬೊಕ್ಕ ನಿಕ್ಲೆಗ್ ಏರಾಂಡಲ ನೆಟ್ಟು ಬಂಗುಡೆದ ಪ್ರಿಯರ್ ಏರ್ಲ ಇತ್ತುಂಡ ಈ ರೆಸಿಪಿನ ನಿಕಲು ಟ್ರೈ ಮಲ್ಪೊಡು. ಒಂದು ಕುಡ್ಲದಕ್ಕಲೆ ಭಾರಿ ಇಷ್ಟವಾಯಿನಂಚಿನ ರೆಸಿಪಿ ಮ್ಯಾಂಗ್ಳೂರು ಬಂಗುಡೆ ಮಸಾಲ ಫ್ರೈ ಡಿಫ್ರೆಂಟ್ ಆದಿ ಅನ್ನೋ ಮಸಾಲ ಫ್ರೈ ಮಲ್ತೊಂದುಲ್ಲೆ ಅವೆ ನಿಕುಲ ಟ್ರೈ ಮಲ್ಪುಲೆ ಪ್ಲೀಸ್. ನಿಕಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಮಸ್ತ್ ಇಷ್ಟ ಅಂಡ ನಿಕಲ್ನ ಫ್ರೆಂಡ್ ನಕಲೆ ನಿಕಲ್ನ ರಿಲೇಷನ್ ದಕ್ಲೆಗ್ ನಿಕಲ್ನ ಮಸ್ತ್ ಇಷ್ಟವಾಯಿನಕ್ಲೆಗ್ ಮಾತ್ರೆಗಳ ಈ ವೀಡಿಯೋಸನ್ನು ಶೇರ್ ಮಲ್ಪುಲೆ. ಓಕೆ, ಅಂಚೆ ನಿಕ್ಲೆ ಇದಲ್ಲ ಮಿನಿಕೇನಾರ ಒಂಜಿ ಕಮೆಂಟ್ ಮಲ್ಪುಲೆ. ಓಕೆ, ಬಲೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ನೆಕ್ ದಾದಾಪುರ ಪಾಡುಗ ಮಸಾಲೆ ಅಂದಿ ಅನು ಒಂಜಿ ಸ್ಟೆಪ್ ಬೈ ಪಣೊಂದು ಪೋಪೆ. ಓಕೆ, ಬಲೆ ಪೊಯ್ ತುಂಡು ಮಲ್ಪರೆ ಪೋಪುಜಿ ಇಡೀ ಮಸಾಲ ಫ್ರೈಕ್ ಪಾಡ್ನೆ ಅನ್ನೋದು. ಓಕೆ, ಅಂತ ಐಸ್ ಬಿಡೋಡು ಒಂದೊಂದು ಮೂಜಿ ಐಸ್ ಬಿಡ್ತುಜಿ ಪೋಯ್ ನಮ್ಮ ಕ್ಲೀನ್ ಮಲ್ತು ಬರ್ಕ. ಬ್ಯಾಡಗೆ ಮೆಣಸುದ ತಂದೆ ಒಂಜಿ ಮುಷ್ಟಿದಾತು ಒಂದೇನು ಈತ ಕಟ್ಟು ಮಲ್ಪೊಡು ಒಂದು ಖಾರ ಇತ್ತಂಡ ಒಂದೇನು ಅಡ್ಡ ಕಟ್ಟು ಮಲ್ತದು ನೆತ್ತ ಬೀಜ ದೆಪ್ಪೊಡು ನಿಕೆಲ ಖಾರ ಇಷ್ಟ ಅಂದಂಡ ಬೀಜ ದೆಪ್ಪರೆ ಪೋಚಿ ದೇಪಂಡ ಯಾನು ಒಂದು ಖಾರ ಉಂಡು ಅಂಚ ನೆತ್ತ ಬೀಜ ತೆತ್ತದು ಪಾಡುವೆ. ಇಂಚ ಬೀಜ ತೆತ್ತು ಅಂದೆ ಇಂಚ ಕಟ್ಟು ಮಲ್ತಿ ಪೆಟ್ಟಿಗೆ ನೆತ್ತ ಬೀಜ ಪೂರ ಪೋಪುಂಡು ಪೂರ ದೆಪ್ಪುಜಿ ಒಂತಂತೆ ಬೀಜ ತೆಪ್ಪು ಇಂಚ ಮಾತೆತ್ತಲ್ಲ ಕಟ್ಟು ಮಲ್ತದು ನೆತ್ತಿಜ್ಜಿ. ಓಕೆ ಅಂದೆ ಈತು ಬಿತ್ತು ತಿಕ್ಕಂಡು ನೇನು ಯಾನು ವೇಸ್ಟ್ ಮಲ್ಪುಜಿ ಇಂದೆ ಯಾನು ಒಂದು ಮುರಾಣಿ ಪಾಡ್ದಿನ ಒಂದು ಈತು ದೈ ಕೊಡಿದುಂಡು ಒಂದು ಮುಂಚಿದೇನೆ ದೈ ಪೂರ ದೇ ಮೂಲಿತ್ಯಾನು ಇನೀತ ಮೂಲು ಪಾಡೊಂದುಲ್ಲೆ ಗುಲಾಬಿದ ಮುದೆಲ್ಡು ನಿತ್ಯ ತೂಲೆ ಯಾನು ನೆಡ್ ದುಂಬು ಪಾಡ್ದಿನ ದೈ ಉಂದು ನೆಟ್ಟು ನೇ ಮುಂಚಾತನು ದೇ ವೇಸ್ಟ್ ಆಪುಜಿ ತೂಲೆ ನೇ ಮುಂಚಾತನು ಕಾಯಿ ಮುಂಚಿ ನೇ ವೇಸ್ಟ್ ಮಲ್ಪಾಡೆ ಬಿತ್ತು.
ಓಕೆ ಅಂದೆ ಈತಿಯನ್ ಪೂರ ನೆತ್ತ ಬೀಜದ ಎತ್ತದು ದೀಯೆ ನೆಕ್ ನನ್ನ ಮಸಾಲೆ ಪಾಡ್ಗ ನೆಕ್ ಮಸಾಲೆ ದಾದ ಗೊತ್ತುಂಡು ಒವ್ವೇನ್ಲ ಪೊದು ಪೆರಜ್ಜಿ ಪಜ್ಜಿ ಸಾಮಾನ್ಯ ಪಾಡ್ರೆ ಅವೇ ನೆಟ್ಟು ತೂಲೆ 1 ಟೇಬಲ್ ಸ್ಪೂನ್ ಯಾನ್ ಜೀರಿಗೆ ತೆತ್ತೊಂದು ಸಾರಿ ಸಾಸಿವೆ ತೆತ್ತೊಂದೆ ನೆಕ್ ಪಾಡ್ಗ ಪೂರ ಪಜ್ಜಿಯೇ ಪಾಡ್ರೆ ಒಂಜಿ ಚಿಟಿಕೆದಾತು ಓಂ ಕಾಲು ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನು ಜೀರಿಗೆ 1 ಚಿಟಿಕೆದಾತು ಮೆತ್ತೆ 1 ಟೇಬಲ್ ಸ್ಪೂನು ಮಂಜಲ್ ಪೊಡಿ 1 ಮುಷ್ಟಿ ತಾತು ಕರಿಬೇವಿನ ಸೊಪ್ಪು ನೆಕ್ಕೆ ಪಾಡೋಡು ಒಂತ ಶುಂಠಿ ಓಕೆ ಕಟ್ ಮಲ್ತ್ಕಂತೆ ನೆಕ್ಕೆ ಪಾಡ್ಗ ಒಂಜಿ ಅರ್ಧ ಬೆಳ್ಳುಳ್ಳಿ ರುಚಿಗೆ ತಕ್ಕ ಉಪ್ಪು ಪಾಡು ನೆಟ್ಟೆ ಮಸಾಲೆಗೆ ಉಪ್ಪು ಪಾಡೋಡು ಉಪ್ಪು ಅಂತ ತೂದು ಪಾಡ್ಲೆ ಓಕೆ ಹೆಚ್ಚು ಕಮ್ಮಿ ಅಣ್ಣ ಪಕ್ಕ ನಿಕ್ಲು ಟೇಸ್ಟ್ ಮಲ್ತು ತೂಲೆ ಪುಳಿ ಪಾಡೊಂದುಲ್ಲೆ ನೀರು ಪಾಡ್ದು ರಣ್ಣು ಮಲ್ಪುಗ ಎಂತಲೆ ಮೂಲು ಹಾಂ ಮಲ್ಪುಲೆ ಒಂದು ತಾರ ಇದೆಣ್ಣೆ ಕೊಕೊನಟ್ ಆಯಿಲ್ 2 ಟೇಬಲ್ ಸ್ಪೂನು ಕೊಕೊನಟ್ ಆಯಿಲ್ನು ಒಂದು ಮಸಾಲೆಗೆ ಪಾಡೋಡು ಒಂದಿತ್ತ ಕಸ್ಕಸ್ ಕಡೆಯಿನಿಯಾನು ನೆಕ್ಕ ಪಾಡ್ಗ 2 ಟೇಬಲ್ ಸ್ಪೂನು ಒಂದು ದ್ಯಾ ಪಾಡುನು ಪಂಡುಂಡ ಒಂದು ಮಸಾಲೆ ರುಬ್ನ ಪಾಡ್ನ ಮಸಾಲೆ ಕ್ಲೀನ್ ಅದು ಬ್ಲೆಂಡ್ ಹಾಕೊಂಡು ಬೊಕ್ಕ ಸ್ಮೂತ್ ಹಾಕೊಂಡು ಬೊಕ್ಕ ಟೇಸ್ಟ್ ಮಸಾಲೆ ಗ್ರೈಂಡ್ ಆನಾಗ ಮಸಾಲೆ ದೊಟ್ಟಿಗೂ ಎಣ್ಣೆ ಪಾಡ್ನ್ಯ ಒಂಜಿ ಟೇಸ್ಟ್ ಡಿಫ್ರೆಂಟ್ ಬರ್ಪುಂಡು ಸಣ್ಣ ಮಸಾಲೆ ಮಿಕ್ಸ್ ಮಲ್ಪುಗ ನಾವು ನಿಕ್ಲು ಈ ಮಸಾಲೆ ಮಿಕ್ಸ್ ಮಲ್ತದ ನೆಕ್ ಮ್ಯಾರಿನೇಟರ್ 1 ಗಂಟೆ ದೀವೋಡು ನಿಕ್ಲು ಒಂದು ಕರೆಕ್ಟ್ ಪುಳಿ ಮುಂಚಿ ಪೂರ ಭಾರಿ ಶೋಕುಡು ಒಯ್ತೋ ನೋಡು ಐದು ಬೊಕ್ಕ ಫ್ರೈ ಮಲ್ಪುಲೆ ಫ್ರೈ ಮಲ್ಪುನ ಮೆಥಡ್ ನಿಕ್ಲಿಗೆ ಏನು ಬೊಕ್ಕ ಪಂದು ಕೊರ್ಪೆ ಎಂಚಂದು ಅವೇ ಓಕೆ ಮಸಾಲೆ ಮಿಕ್ಸ್ ಮಲ್ತದ ದೀಯೆ ಒಂದು 1 ಗಂಟೆ ಮ್ಯಾರಿನೇಟ್ ಆವೋಡು ಅವೇ 1 ಗಂಟೆ ಹಿಡ್ದು ಬೊಕ್ಕ ನಮ್ಮ ದಾದ ಮಲ್ಪುನ ಒಂದು ತೂಕ 1 ಗಂಟೆ ದೀಕ ಮುಚ್ಚಿದು ನಮ್ಮ ಇನಿ ಇತ್ತ ಸ್ಟಾರ್ಟ್ ಮಲ್ಪುಗ ಮಸಾಲೆ ಎಡ್ಡೆ ಒಯ್ತದುಂಡು ಮೀನು ಯಾಕಡೆ ಎಂಚೆತ್ತುಂಡ ಫ್ರೆಶ್ ಇತ್ತ ಒಂಚೂರು ಚಟ್ಟೆ ಒಂದು ಒಯ್ದುಂಡು ಗೊತ್ತಾಪುಂಡು ಇತ್ತ ನೆಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಇಂಚ ಮಲ್ಪೊಡು ಪಾಡೋಡು ಬೊಕ್ಕ ಇಂಚ ಮಡಿಪೋಡು ರೆಡ್ ಸೈಡ್ಲ ಮರ್ತದು ತವಕ್ಕು ಪಾಡ್ರೆ ತವಕ್ಕು ದೀರಿದ ಮಾತೆಲ್ಲ ನಮ್ಮ ಇಂಚನೆ ರೆಡಿ ಮಲ್ತದ ಈಗ
ಓಕೆನಾ ಮತ್ತೆ ಫ್ರೈ ಮಲ್ಪುಗ ಯಾನು ಮೂಲು ತಾರ ಇದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲ ಕೊಕೊನಟ್ ಆಯಿಲ್ ನಿಕುಲು ಎಂಚೆಲ್ಲ ಕೈಪೋಲಿ ಬಣಲೆಡ್ಲ ಕೈಪೋಲಿ ಯಾನು ತವಟ್ಟು ಕೈಪು ಎಂಕ ತವಟ್ಟು ಈಸಿ ಹಾಕೊಂಡು ಖಾರದೆಣ್ಣೆ ಪಾಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ನೆಕ್ಕೆ ರೆಡ್ ಕರಿಬೇವಿನ ಸೊಪ್ಪು ದೀಪೆ ಕೊಂಚ ಬಟ್ಟ ಒಂದು ಸಿಮ್ಮುಡೆ ಒಂದು ಆವಡು ಅವೇ ಫ್ರೈ ಆವಡು ನಾ ಮುಚ್ಚಿದ ದೀಕ